ಬೇಗ ಹೋಟೆಲ್ಗೆ ಬರ್ತೀನಿ ವಾಟ್ಸಪ್ ಅನ್ಯಾಯ ಐತೆ ಅನ್ಯಾಯ ಐನರಕ್ಕೆಲ್ಲ ಕೊಂಡ ಆಧಾರದಿದ್ದು ಅಡಿಗೂ ಎಂಕ ಆಯ್ನೆ ಇಜ್ಜಿ ಲಕ್ಕ್ಯಾರೆ ಪೆಟ್ಟು ಪೆಟ್ಟಾಣೆ ಎಂಕಲ ಅರೆಗಲ ನಿಕಲ್ ಬರ್ಪುಚಾರತ್ತ ನಾನು ಬೋಪೆ ಎಂಕೀತು ಬೇಕು ಪಿದಾಡ್ರೆ ಆಪುಜಿ ಬಂಡೆ ಪಿದಾಡ್ಡಲ್ಲ ಅವ್ರು ಕುಲ್ಲೋಡ್ ಚಪ್ಪೋದು ನಾನು ಇಂಚೆನೆ ಹೋಗ್ಕೊಂಡು ಪೂರ ಪಾತೊಂದು ಇಂಚೆನೆ ಹೋಗ್ಕೊಂಡು ಒಂದು ಗಂಜಿ ಗಾಯಿಗೆ ಗಂಜಿ ಸಿಂಬಾಗಿಯ ಸಿಂಬಾಗ್ಲ ಫುಲ್ಲ ಕಾಣನೆ ಪಾಡೋದು ಮುಂಚೆನೆ ಹೋಗ್ಬೋದು ಆಧಾರ್ ತಿದ್ದುಪಡಿ ಐನರೆಕ್ ಸಿಂಬೆಲ್ ಐನರೆಕ್ ನೊಂದುಲ್ಲೆ ಪಿದಾಡ್ರಿಜ್ಜಿರಂಡ ಆಜಿ ಗಂಟೆ ಲಕ್ಕದುಂಡ ಯಾವುದು ಮೇರೆ ಐನರೆಕ್ ಪಿದಾಡ್ರಿಂಡು ಲಕ್ಕ ಐನ ಅಂದು ಪಿದಾಡ್ರಿ ಆಯ್ತಾ ಕೋನಂಗಾಜಿ ಕಾಲ ಆಧಾರ್ ತಿದ್ದುಪಡಿ ಚುನ್ನ ಮಾಸ್ಕ್ ಒಂಜಿ ಪತ್ತನ ನೈಟಿಡೆ ಬ್ಯಾಗ್ ವಾಡಲು ಹೆಂಗ ಆಗುದು ಇಂಚನೆ ಇಂಚನೆ ಅವಳ ಕೋಡೆ ಸಲ್ವಾರ್ ರೆಸಿಪಿ ಚಾನಲ್ ಶೂಟ್ ಮಾಡ್ಕೊಳ್ಳೋ ಸಲ್ವಾರ್ ಬರ್ದಿತ್ತೆ ಆಯ್ತಾ 7 ಗಂಟೆಗೆ 50 ಜನ ಉಪ್ಪುವೇರಿಗೆ ಅವಳು ಇರುವ ಕುಪನ ಇಂಚಿನ ಅವಸ್ಥೆ ಏತು ಗೊಡಿಪಾವೇರು ಜನಕ್ಲೆ ಇಜ್ಜಿ ಮಾಸ್ಕ್ ಬತ್ತಂದುಜಿ ಇಂಚಿನ ಬೇಜಾರ ಬೇರೆ ಕೊಡೆ ಪೋನಾಗ ತಾಲೂಕು ಪೋನಾಗ ಮೇರೆ 1 ಗಂಟೆ ಉಂಟ ಬೊಕ್ಕ ಮೂಲಕ್ತು ಸೇವಾ ಕೇಂದ್ರ ಸೇವಾ ಕೇಂದ್ರ ಆಪುಜಿ ಬಂದ ಆಪು ಮುರಾಣಿ ಪಂತಿರ್ಕೊಂಡು ಆಪುಜಿಂದ ತೋರ ಮಂತ್ರ ಬೊಕ್ಕ ಕುಡೋರ ಮನ್ಕೊಡ ಆಪುನು ಅಂಚ ಆತು ಗೊತ್ತು 2 ಸಲ ಕೇಂದಾಲ ತಿದ್ದುಪಡಿಯ ಕತ್ತಲುಂಡು ಕತ್ತಲೆ ಬೋಪು ಆಧಾರ್ ತಿದ್ದುಪಡಿ ತಿದ್ದುಪಡಿ ಟೈಪ್ ಇದೆ ಅಡಿಯೇ ಸ್ಟೈಲ್ ಅದು ಟೀ ಶರ್ಟ್ ಸ್ಟೈಲ್ ಸಿಂಬಾ ಬಾಯ್ ಆಧಾರ್ ತಿದ್ದುಪಡಿ ಆಧಾರ್ ತಿದ್ದುಪಡಿ ಎಲ್ಲಿಗೆ ಪಯಣ ಯಾವುದೋ ದಾರಿ ಮದುವೆಯ ಈ ಬಂದ ಅನುರಾಗ 6 ಗಂಟೆಗೆ ಮಠ ದೊಂಬಲ್ಲಿ ಅಲ್ಲ ಪುಲ್ಯ ಕಾಂಡೆಯಲ್ಲಿ 6 ಗಂಟೆಗೆ ನಾನು ರೋಡಲ್ಲಿ ಅದು ಕೂಡ ನೈಟಿಯಲ್ಲಿ ಇದು ಮೇನ್ ರೋಡ್ ಆಯ್ತಾ ಇದು ನಮ್ಮದು BC ರೋಡ್ ಇದು ಮೇನ್ ರೋಡು ಇದೊಂಥರ NH ಇದ್ದಾಗೆ ಆದರೂ ಕೂಡ ನಾನು ಬೊಲ್ಪಿಗೆ ನೈಟಿಯಲ್ಲಿ ಮಧ್ಯ ರೋಡಲ್ಲಿ ಎಲಿಪೊಡ್ಚೀರು ಗರ್ವ ಬರ್ಕೊಂಡು ನಾನು ಮಧ್ಯ ಇಡುತ್ತಲೆ ಧರಣಿ ಮಂಡಲ ಮಧ್ಯದೊಳಗೆ ಹತ್ತು ಡಾಮರ್ ರೋಡಿನ ಮಧ್ಯದೊಳಗೆ ಒಂದು ಯಜಮಾನರು ಮಂಡೆಗೆ ಬಾರ್ದಿನ ಉಂಡು ಮೈಂದುಂಡು ಸಿಮ ಗಾಳಿ ಉಂಡು ಎಂಕಲ ಪುಣ್ಯಾಗೆ ಕೂಡ ಇನ್ನು ಮೈಂದು ಲೆಜ್ಜಿಗೆ ವರ್ಷ ಬರು ಕೊಡೆ ಕಂದಿಜಿ ಅಲ್ಪ ರೋಡ್ ಚಂಡಿ ಆತ ಆಧಾರ್ ತಿದ್ದುಪಡಿ
ಏತು ಜನ ನೆಟ್ಟೆ ವಾಕಿಂಗ್ ಹೋಗ್ಬೇರು ಕಾಂಡೆ ಸುಮಾರು ಜನ ಬರ್ತಾರೆ ಹೋಗ್ತಾರೆ ಮುಲ್ಪರ್ದು ಅಲ್ಪ ಒಂಜಿ ಗ್ರೌಂಡ್ ಉಂಡು ಬರ್ತದೆ ಪ್ರತಿದ್ದು ಮೊಗ ಕೆಲವರು ವಾಕಿಂಗ್ ಜಾಗಿಂಗ್ ಎಂಕುಲು ಈತು ಬೇಗ ಹೋಟೆಲ್ಗೆ ಬರ್ಪುನು ವರ್ಷಾಡು ವರಾನೆ ಅವು ಏಪ ಪಂಡ ಲಕ್ಷ್ಮೀ ಪೂಜೆ ದಾನಿ ಇಂದು ಈ ಸಲ ಆಧಾರ್ತಿದ್ದು ಬಡಿ ಅಂಚ ನಾನು ಹೋಟೆಲ್ ಇಲ್ಲ ಬೋತಿದ್ದೆ ತೊಂದೆ ಯಾವ್ದು ಬಂತು ಲೈಫು ತಿಂಡಿ ಲಾತಿಜ್ಜಿ ಬಡಾವು ಲಾಪು ಲೇ ಅರ್ರ ತಿಂಡಿ ಅಂಡ ಬೇಗ ಬೇಗ ತಿಂಡಿ ಮಲ್ಪರೆ ಬನ್ನ ಅಜ್ಜ ನಟ ಅದೇ ಬೀಚ್ ರೋಡ್ ತಿನ್ನೋಡ ಒಲ್ಲ ತೆಗಿಂಗ್ಲೆ ಕಾಸು ಕೊಡ್ದೆ ಬೀಚ್ ರೋಡ್ ತಿನ್ ಪಾವು ಲೇವಾಗ ಬದ್ ಲೈನ್ ಉಂಟು ಹೆಂಗೆ ಪೋಪನೆ ಏಳಂಟೆ ಬದ್ ಲೈನ್ ಉಂಟು ಯಜಮಾನ್ರು ಬಿಡ್ಪೇರೆ ಹೆಂಗೆ ಅನ್ಬೋದು ಯಾಮಂಡೆ ಆಶಿಲ್ಲ ತೋಲ್ಲ ಇರು ಯಾಮಂಡೆ ಹೆಂಗೆ ಕೀಟ್ ಬೇಗ ತಿದ್ದಾಡ್ರೆ ನಾನು ಕಂಡೆ ಕೀಟ್ ಬೇಗ ತಿದ್ದಾಡ್ರೆ ಹಾಕಿದ್ದೀರ ಆಯುಷಿಲ್ಲ ತೋಲ್ಲೆ ಬೆಟ್ಟು ನಾಡು ಹೆಂಗೆ ಯಜಮಾನ್ರೆಗ್ಲ ಆಯುಷಿನ ಬಂದ್ಬಿನಾರು ಆಯುಷು ಚಿನ್ನ ಈ ನೆಲನೆ ತಿದ್ದಾಡು ಗೊತ್ತಿಗೆ ಅಲ್ಲ ಕುಜಾಲು ಬರ್ಬುಜಾಲಿಗೆ ಓಡಿಗೆಡದು ಬೊಕ್ಕ ಹೆಂಗ್ರ ಪಕ್ಕ ಅಂದು ಫ್ಲಾಶ್ ಯಾನ್ ನಕ್ಕುನು ಇಂಚರೆ ಹೋಗ್ನು ಖಾಲಿ ಬ್ರಷ್ ಉಂಡಿ ಬಂತದು ಪೂರ ಪದ ಹೋಗ್ನು ನಂಚ ಬೊಕ್ಕ ಪೂರ ಪದ ಬಟ್ಟೆ ಆಧಾರ್ ತಿದ್ದುಬಡಿ ಮೊನ್ನೆ ಕುಸಾಲ ನಾನು ಎಂಚ ಲಕ್ಕೋರ್ ಮಾರ ಆಜಿ ಗಂಟೆಗೆ ಲಕ್ಕದ ಎಂಚ రెడీ ఆదాండు ఆజారాండు గంట ఇంకా ఆధార్ తిద్దుబడి పిజ్జా తాతం పిజ్జా ನಮ್ಮ ಪಿಜ್ಜಾ ತಿಂತಾವ ಬೇ ನಾಯ್ಡು ಕೊಡಲಗನೆ ಜೋರು ಬಸ್ಸ ಮುಲ್ದಾದನ ಇಲ್ಲದ ಪಾತ್ ಬಸ್ ಇಲ್ಲೇರು ಬಂಡೇರು ಇಂಗ್ಲೀಷ್ ಅರ್ಧ ಬತ್ತಿ ಬೊಕ್ಕ ನೆನಪಾಣು ಕೊಡೆಕನೆಗೆ ದುಂಬುದ ಪೋಸ್ಟ್ ಆಫೀಸ್ ಇಂದು ಇಟ್ಟೆವು ಮಸ್ತಿಂದು ಈ ಪರ್ಕಟ್ ಬಿಲ್ಡಿಂಗ್ ಬಚ್ಚಿ ಹೋಗ ಇನಿ ಲೈನ್ ಉಂಟುದು ಕೊಡ್ತಿಲಾಗ ಹೋಗ್ತಿದ್ದೆ ಎನ್ಮನೆ ಹಾಕಿದ್ದಿಲ್ಲ ಅಂತೆ ನಾನಲ್ಲ ಏನು ಕಾಲು ಬಸ್ಸಲ್ಲ ಜೋರು ಒಂಜಿ ಬನ್ಸ ತಿಂದು ಏತು ಕೊಟ್ಟು ಬರು ಚಾರ್ಜ್ ಹಿಂಗೆ ಪಲಾವ್ ವೈರಸ್ ಆಗಿ ಬೇರೆ ಹಾಕಿದ್ದೆ ಅದು ಪೂರ ಟೈಮ್ ಅಂತ ಆಯ್ತು ಮಸ್ತ್ ಟೈಮ್ ಆಗ್ತದೆ Scan. Scan. Kamu kan? Ada kaina. என்மராண்டு எங்களை வேலாண்டு கண்டை என்மராண்டு எங்களை வேலாண்டு
ನೆಟ್ ಆಂಡ ನಾ ಇನ್ಸಾಫಿ ಬಂಡ ದಾದ ಅನ್ಯಾಯ ದಾದ ಅನ್ಯಾಯ ಬಂಡ ಯಾನು ನಾಲ್ಲೆ ಬೊಕ ಬನ್ಪೆ ಟ್ರಾಫಿಕ್ ಉಂಡು ತುಲೆ ಎಕಡೆ ಬಾರಿ ಬರ್ಸ ಲೈನ್ ಉಂಟು ಇಪ್ಪುನ ಇತ್ತೆ ನಡತೊಂದು ಬನ್ನ ದೊಂಬು ಹಾ ಬರಿಕ ಬಲ ಚಿನ್ನ ನಾ ಇನ್ಸಾಫಿ ಅನ್ಯಾಯ ಐತೆ ಅನ್ಯಾಯ ಆಯ್ತಾ ಅನ್ಯಾಯ ದಾದ ಪಂಡ ಇತ್ತೆ ಯಾನ್ ಪೋನ 3 ಜನ ಇತ್ತೆ ಯಾನ್ ನಾಲ್ಲೆ ಆ 2 ಜನ ಪಾಪ ಎದುರಿಕ್ಕಿನಕಲು 3 ಜನ 6 ಗಂಟೆ ಬೈಗೆರದ ಅನ್ನ ಬಂಜಿದಾಲ ತಿಂತೇರ ಇಜ್ಜೇರ ಹಾಂ ಆಂಡ ಓಪನ್ ಆನಾಗ ಇಡೀ ಗೇಟ್ ಓಪನ್ ಮಲ್ಪನಾಗ ಒಂಜಿ 25 ಜನದ್ದು ಬೊಕ್ಕ ಬತ್ತಿನ 2 ಪೊಂಜೋಲು ಎದೂರು ಪೊದುಗುಲ್ದೀನಿ ಅಕ್ಲೆ ಫಸ್ಟ್ ನಂಬರ್ ಎಂಕ್ 4 ನಂಬರ್ ತಿಕ್ಕುನಾಡು ಯಾನು ಕುಲ್ಲಿನತ್ತೆ ನಾನು ಅಲ್ಪ ಕುಲ್ಲರೆ ಪಂಡೇರೆ ಹಂಗೆ ಕುಲ್ಲಿಯ ಎಂಕ್ 4 ನಂಬರ್ ತಿಕ್ಕುನಾಡು ಮೂಜಿ ತಿಕ್ಕಂಡು ಎಂಕ್ ಒಂಜಿ ಬೇಗನೆ ತಿಕ್ಕಣ ಆಂಡಲ್ಲ ಎಂಕ್ ಪಾಪ ಹಾಕಲ್ಲ ಬೇಜಾರಾಕೊಂಡು ಒಂಜಿ ಕಾಂಡ 6 ಗಂಟೆ ಬಟ್ ಒಂತುದು ಜೇರ ಆ ಜನ ಕೊರ್ಮ ನಂಬರ್ ತಿಕ್ಕಿನಿ ಪಾಪ ಆ ಪೊಣ್ಣಾಗ ಏನಾಡ್ದು ಬೊಕ್ಕ 4 ನಂಬರ್ ತಿಕ್ಕಂಡು ಅಂಡ್ ಆ ಜನ ಪಾಪ 8 ನಂಬರ್ ಹಾಯ್ ನನ್ನೊಂಜಿ ಸಬ್ಸ್ಕ್ರೈಬರಾ ಅಂಚ ತುಲೇತ್ ಬೇಜಾರಾಪು ಪಾಪ ಆ ಜನ ಇತ್ತಲ್ಲ ಅವಲೇ ಉಂಟು ಎಂಕಲ್ಲ ಎಂಕಲ್ಲ ನನಗೆ ಹೋಟೆಲಿಗೆ ಬರ್ತೀನಿ ಅಂಚ ತುಲೆ ಬೇಜಾರದ ವಿಷಯ ಅಕ್ಕ ಆತ ಬೇಗ ಹೋದು ಲೈನ್ ಉಂಟು ಆದ ಪ್ರಯೋಜನ ಓಡ ಲೈನ್ ಉಂಟು ನಾ ಬೇಲೆ ನಾವು ಇದ ತಂಬುಗೊರ್ನಾಗ ಆಜ ಅಂತ ಪಂಡೆ ಅಂಚೆನೆ ಅದಾದೆ ಸರ್ 6 ಗಂಟೆ ಬೈದಿನಕಲು ಪಾಪ ಕೂಲೇಂದು 6 ಗಂಟೆ ಬತ್ತಿನಕಲು ಪಿರಾ ಉಲ್ಲೇರು ಒಕ್ಕ ಬತ್ತಿನಕಲು ಎದುರು ಬತ್ತು ಉಂತುದಾದ ಪ್ರಯೋಜನ ಆ್ಯಕ್ಚುಲಿ ಇದು ಆದಾಯ ಇರ್ತೀನಿ ಬಂಡ ಆಯುಷನ ಬಯೋಮೆಟ್ರಿಕ್ ಒಂದು ಇರ್ತೀನಿ ಆತೆ ಬಯೋಮೆಟ್ರಿಕ್ ಅಪ್ಡೇಟ್ ಮಲ್ಪೆರೆ ಇತ್ತುಂಡು ಎಂಕ ಗೊತ್ತಿದ್ದಾಂಡು ಕಾರಣ ಆಧಾರದ ರೇಷನ್ ಕಾರ್ಡ್ ಪೂರ ಬೇರೆ ಮನ್ಪು ಏನೋ ಇಕ್ಕಳ ಪೂಪು ಜಂಚಂಗೆ ಗೊತ್ತಿದ್ದಾಂಡು ಊಲ ದಾದ ಓಡಿತ್ತು ಆ್ಯಕ್ಚುಲಿ ಪುನಃ ಬಯೋಮೆಟ್ರಿಕ್ ಅಡ್ರೆಸ್ ಚೇಂಜ್ ಮಾಡ್ತಾರೆ ಬೊಕ್ಕ ಗೊತ್ತಿತ್ತು ಇದು ಮಾತ ಮಾಸ್ಕ್ ಬಾರ್ದು ಗಂಬು ಕಟ್ತೀನಿ ಏರನ್ ಗೊತ್ತು ಜೊತೆ ಆಮೇಲೆ ಹಾಯ್ ಪಂಡಾಲೆ ನಾನೆಲ್ಲ ರೋಡ್ ಕ್ರಾಸ್ ಮನ್ಪು ಅಲ್ಲ ಬಂದು ಉಂಟುದೀನಿ ಸಬ್ಸ್ಕ್ರೈಬರ್ ತೋಜುದು ಏಕಡೆ ಓಲ್ ಪಂಡಲ ಏಕಡೆ ಕೈ ತಲಿತಿನ ಪಂಡು ಇರು ವ್ಲಾಗ್ ಮಲ್ಪಾರ ದಾಯಕ್ಕೆ ಉಂಟು ಅಕೆಂಕಿ ರೆಕಾರ್ಡ್ ಮನ್ಪುನಾಗ ಡೌಟ್ ಅಂಡು ವ್ಲಾಗ್ ಮಲ್ಪುನ ಅಂತೇರು ನನ್ನ ಅಡ್ರೆಸ್ ಚೇಂಜ್ ಅವು ಚೇಂಜ್ ಇಂದು ಚೇಂಜ್ ಒಟ್ರಾಸಿ ಪನೋಡ್ಸಿ ಮಾರೆ ಅಕ್ಲೆ ಅಪ್ಲಿಕೇಶನ್ ತಿರೋದಕ್ಕುವೇರು ಬೊಕ್ಕ ಈ ಕುಡೋರ ಕೋಡ ಅಂಚ ಇಂಚ ಪುನಃ ಆ ಜನ ಎಡ್ಡೆತ್ತನ್ ಪಂಡ ಮನುಷ್ಯತ್ವ ಇರ್ತೇನೆ ಕೆಲವು ಗೌರ್ಮೆಂಟ್ ಮನುಷ್ಯತ್ವನೇ ಇತ್ತು ಈ ಜನ ಎಡ್ಡೆತ್ತಂಡು ಪಂಡೇರು ಪೂರ ಏನಾದ್ರು ಸರಿ ಡೀಟೇಲ್ಸ್ ಅದಕ್ಕೆ ಉಂಟೆ ಐಕಾರ್ ಪಂಡೇರು ಸೈಬರ್ ಇತ್ತೆ ಪೋಡುಂದಿಜ್ಜಿ ಸೈಬರ್ ಅಡ್ಡೆ ಪೋಡುಂದಿಜ್ಜಿ ಮೇರು ಪನ್ನಾಗ ಯಾನೇ ಪೊಡಿ ಉಂಟೆ ಅಪ್ಲಿಕೇಶನ್ ಪಿರೋದಕ್ಕೂ ಅಂಚೆ ಇಂಚ ಪನ್ನ ಬಚಾವ್ ಹೆಣ್ಮರಣ ಗಾಂಡತ ಬೇಲೆ ಹೋಟೆಲ್ ಬಂತು ಯಾರು ನಮ್ಮ ಹೋಟೆಲಲ್ಲಿ ಬಂದದ್ದು ನಮ್ಮ ಹೋಟೆಲಲ್ಲಿ ಬಂದು ಇಲ್ಲಿ ಮಲಗಿದ್ದು ಯಾರು ದಿಯಕ್ಕ ನೋಡಿಲ್ಲಿ ದಿಯಕ್ಕ ಮಮ್ಮಿಗೆ ಹೋಗಿ ಬಂದದ್ದು ಅವಳಿಗೆ ನಾಚಿಗೆ ದಿಯಕ್ಕ ಇಲ್ಲಿ ಬೋಲರ್ನೊಟ್ಟಿಗೆ ಫೋಟೋ ತೆತ್ತಾರೆ ಬೋಲರ್ ಬೋಲ್ ಫೋಟೋ ತೆತ್ತಾರೆ ಏನಲ್ಲೇ ಇತ್ತಿದ್ದಾರೆ ನಮ್ಮ ಮಮ್ಮಿಗೆ ನನ್ನ ಮಮ್ಮಿಯಲ್ಲಿ ಎತ್ತಿದ್ದಾರೆ ನೀ ಮಾತಾಗೇನು ಬರೀರೇನು ಹಾಯ್ ಬನ್ಲೆ ಈರ್ಬಂಡಿ ಜೋಡಿ ತಪ್ಪ ಅನ್ಪಲ್ಲ ಹಾಯ್ ಬನ್ನಿ ಮಳೆ ಬರುವ ಹಾಗಿದೆ ಮೊಬೈಲ್ ಬಾಯ್ ಬಾಯ್ ದಕ್ಷ ಚೋಟಿ ಬ್ಲಾಗರ್ ಬಾಯ್ ఏ బాలకి అయిపోతుంది ಇಲ್ಲಡೆ ಪೋಯರಿಗೆ ಇಲ್ಲಡೆ ಗೇಟಿಗೆ ಬೀಗಗೆ ಕಾಲ್ ಮಂತಲ್ಲಿ ಕ್ಲೋಲ್ಲರಿಯಾ
మీకు జైదరత ಸರ್ಪ್ರೈಸ್ ಕೊರ್ರೆ ಅಂದ್ ಬರ್ತೀನಿ ಇಂದು ನನ್ನ ಎಂಕಲ್ ಇಜ್ಜಾಂಡು ಸೀದಾ ಹೋಟೆಲ್ಗೆ ಬರ್ತೇವೆ ಬಾಯ್ ಬಾಯ್ ಎದುಲ್ಲ ಟಾಟಾ ಅನ್ಕೊನ ಪೆಟ್ಟಿಲ್ಲ ಬಾಯ್ ಬಾಯ್ ಬಯ್ಯ ಅಂಡೆಂಕುಲನ ಇಲ್ಲ ಪೋಪುನು ಒಂಜಿ ಕಾಂಡ ಐನಂಟೆ ಬೈದು ನಕಲಿತ್ತೆ ಬಯ್ಯ ಅನಾಗ ಇಲ್ಲ ಪೋಂದಿಲ್ಲ ಹುಲಿ ನನ್ನ ನಮಲ ಇಲ್ಲ ಪೋಪುನು ಈ ವ್ಲಾಗ್ ನಿಡೆ ಎಂಡ್ ಮಲ್ಪುನ್ ತಿಕ್ಕಗ ನಮ್ಮನ ನೆಕ್ಸ್ಟ್ ದ ವಿಡಿಯೋ ಟೇಕ್ ಕೇರ್ ಬಾಯ್